ನಮಸ್ಕಾರ ನಮ್ಮ ತುಳುವರಿಗೆ ಇನ್ನಿತ್ತ ವೀಡಿಯೋಡು ಯಾನಿತ್ತ ಅನ್ಬಾಕ್ಸಿಂಗ್ ಮನ್ಪು ರೆಡಿ ಆತ ಅವಳ ಇಂಚಿನ ಅನ್ಬಾಕ್ಸಿಂಗ್ ಮನ್ಪುನಿ ಅವಳ ಇಕ್ಲ ತೋಳಿ ಬಾರಿ ಸೋಕದ ಬಾಕ್ಸ್ ಎಲ್ಲ ಕೊಡ್ತೀರಿ ಆರ್ಡ್ರಲ್ಲ ಮಂತದ ಇತ್ತೆ ಆ್ಯಂಡ್ ಕವರನ್ನು ಅನ್ಬಾಕ್ಸಿಂಗ್ ಮಂತಂದ್ರೆ ಅವಳ ಮಿಕ್ಕಿ ಮೌಸ್ ಪಣ್ಪಣ ಒಂಜಿ ಕವರನ್ನು ಅನ್ಬಾಕ್ಸಿಂಗ್ ಮಂತೆ ಲೇಡೀಸ್ ಓನ್ಲಿ ಪಣ್ಣ ಜೆಂಟ್ಸ್ ನಕ್ಲಿ ಯೂಸ್ ಅನ್ಪುಜೇರಿ ಲೇಡೀಸ್ ಓನ್ಲಿ ಮಾತ್ರ ಯೂಸ್ ಅನ್ಪಣ ಅಂಚಿನ ಕವರ್ ಬಾರಿ ಸೋಕದ ಕವರ್ ಜೋಕ್ಲೆ ಬಾರಿ ಖುಷಿ ಅವು ಅಂಚಿನ ಕವರನ್ನು ರಿವ್ಯೂ ಅನ್ಕೊಳ್ತಾ ಇದೆ ಅವಳ ಬಾರ್ಸೋಕೆ ಪ್ಯಾಕ್ಲ ಮಂತ್ ಕೊಡ್ತೇರಿ ಏನಂತ ರಿವ್ಯೂ ಅನ್ಪೇರೆ ರೆಡಿ ಅಂದಿಲ್ಲ ಆಯ್ತು ಏರಿ ಇಂಟ್ರೊಂಡು ತೂತಿದ್ದಾರೆ ಇಂಟ್ರೊಂಡು ತೂದು ಬಗೆ ಇತ್ತೇನ ಅನ್ಬಾಕ್ಸಿಂಗ್ ಮನ್ಪೇರೆ ರೆಡಿ ಆಯ್ತೆ ಪ್ಯಾಕ್ನ ದರ್ತದ ನಮ್ಮ ಅನ್ಬಾಕ್ಸಿಂಗ್ ಮನ್ಪುಡಾಪ್ಲು ನಮ್ಮ ಲೋಕಲ್ ಅನ್ಬಾಕ್ಸಿಂಗ್ ಅಂತ ನಾವೊಂದು ಡಿಫ್ರೆಂಟ್ ಅನ್ಬಾಕ್ಸಿಂಗ್ ಮನ್ಪುಗ ಇಂಚ ಅನ್ಬಾಕ್ಸಿಂಗ್ ಮನ್ಪುಂಡು ಡಿಫ್ರೆಂಟ್ ಪಂಡ ವರಾಲ ಅಂಚೆನ ಅನ್ಬಾಕ್ಸಿಂಗ್ ಅಂತ ಇಕ್ಲಿಲ್ಲ ಬೇಚಾರು ಅಂಚೆ ಅನ್ಬಾಕ್ಸಿಂಗ್ ಮಂತ್ ದಾಂಡು ಇಂಚ ಇಕ್ಲಿ ನನ್ನ ಇಕ್ಲಿ ಇಲ್ಲಾಡಿ ಇಂಚ ಅನ್ಬಾಕ್ಸಿಂಗ್ ಮನ್ಪುಲೆ ಬಾರಿ ಇಷ್ಟ ಇಲ್ಲದಕ್ಲಿಲ್ಲ ಇಂಚ ಡಿಫ್ರೆಂಟ್ ಆದ ಅನ್ಬಾಕ್ಸಿಂಗ್ ಮನ್ಪುನಿ ನಾನಿತ್ತ ತೂದು ಕೊರ್ಪೆ ತೂನಂಗೆ ಕವರ್ ಒಂಜಿ ರಬ್ಬರ್ ಟೈಪ್ ಪಾರ್ದು ಕೊಡ್ತೇರಿ ಡಿಸೈನ್ ಓಪಿ ಬೊಕ್ಕ ಅಂದರೆ ಡಿಸ್ನಿಯಿಂದ ಬರುತ್ತಾರೆ ಅಕ್ಲ ಕಂಪನಿಯಿಂದ ಬೊಕ್ಕದಾದ ಬಂಡ ಇಂಚ ತಿರ್ತು ಬಂಡ ತಕ್ಕ ತಿರ್ತು ಬಣ್ಣ ದಾಲ ಪೂಜಿಗೆ ಬೊಕ್ಕಂದು ಇಂಚ ದಾಲ ಇಂಚ ಪೂರ ವೇಸ್ಟ್ ಒಂದು ಪೊಕ್ಕಡಕ್ಕೆ ನಾವು ಇಕ್ಲಿಗೆ ಕಟ್ಟ ಅನ್ಪುಲ್ಲ ಅಣ್ಣ ಮಿಕ್ಕಿ ಮೌಸದ ಕೆಬಿ ಓಪುನ ಅದು ಪೂರ ವೇಸ್ಟ್ ಮತ್ತೆ ಮೊಬೈಲ್ ತಿರ್ತು ಬಂದು ಸೇಫ್ಟಿ ಇಪ್ಪುಂದ ಅತ್ತಿ ಬೊಕ್ಕದಾರ ಹತ್ತದು ಬಾರಿ ಸೊಗದ ಕವರನ್ನು ಮುಳ್ತು ಒಂದು ಪರ ಅವಳ ಮಿಕ್ಕಿ ಮೌಸ್ ಅಂದೇ ಪನ್ಪೇರು ಅಂದ ಮಿಕ್ಕಿ ಮೌಸಿ ಮಿಕ್ಕಿ ಮೌಸ್ ಡಿಸ್ನಿ ಜೋಕ್ಲೆ ಗೊತ್ತು ಪುಂದು ಎಂಚಿನಂತ ಕವರ್ ಪಂಡ ಡಿಸ್ನಿ ಬರ್ಪುಡಿಗೆ ಮುಲ್ಪ ಸಿರ್ತು ಬರೀತೀರಿ ಅಂಚಾದ ಬಣ್ಣಿ ಬೊಕ್ಕ ಈಗ ಲೇಡೀಸ್ ನಕ್ಲು ಯೂಸ್ ಮಾಡ್ಕೊಂಡು ಅಂಚಿನ ಕವರ್ ಐಷ್ಟು ಡಿಮ್ಯಾಂಡೆಡ್ ಕವರ್ ಒಂದು ಪಂಡಲಿತ್ತೆ ಬಂಡ ಲೇಡೀಸ್ ನಕ್ಲು ಇಕ್ಲಿಗೆ ಆನ್ಲೈನ್ ಬೋಡ್ತಿನ 200 ರೂಪಾಯಿ ದಿಕ್ಕೊಂಡು ಲೋಕಲ್ ಏತು ಇಂಕ್ಲೆ ಗೊತ್ತಿದೆ ಕರೆಕ್ಟ್ ಅಂದೇ ಇದೀನಿ ಆನ್ಲೈನ್ ಇತ್ತ 200 ರೂಪಾಯಿ ಡಿಸ್ಕ್ರಿಪ್ಷನ್ ಲಿಂಕ್ ಕೊಡ್ತೆ ಬೋಡ್ತಾನೆ ಕ್ಲಿಕ್ ಅಂತಿದ್ದು ಬೋಡ್ತಾನೆ ಈ ಕವರ್ ದೇತೊಂದು ಇಕ್ಲಿ ಎಂಚಾತ್ನೊಂದು ಪಂಡ ಈ ಕವರ್ ಎಂಚೊಂದು ಕಮೆಂಟ್ ಪಂಚ ತಿಳ್ಪಲ್ಲಿ ಬೊಕ್ಕ ಈಗಲ ರಿವ್ಯೂ ಹೆಚ್ಚಾತ್ರ ಬಂದು ಕಮೆಂಟ್ ಅಂತ ತಿಳ್ಪಿ ತುಮ್ನಾಗ ಬಾರಿ ಸೇಫ್ಟಿ ಪಂಡ ಇಂಚ ತಿರ್ತು ಬಂಡ ದಾಲ ಅಪ್ಜಿಗೆ ಪಾಡ್ದು ತುಳಿ 2 ಸಲ 3 ಸಲ ಪಾಡ ದರಿನೇ ಪಾಡ್ಸ್ಯಾರು ಲಾಸ್ಟ್ ದಿಕ್ಕಲು ತೂವಳಿ ಎನ್ನ ಮೊಬೈಲಿಗೆ ತಿಕ್ಕದು ಎಜ್ಜ ತೋಜಿಲು ಪಂಡ ದಿಕ್ಕಲು ತೂವಳಿ ಓಪಿಯಾದ ಕವರಂದೆ ಪನೊಲಿ ಕನ್ಫರ್ಮ್ ಇಂಚಿನ ಬಾರ್ಸುಕದ ಕವರನ್ನು ನಿಮ್ಮಂತದ ಚೈನದ ಕ್ಲಾನ ಚೈನಡ್ ಬರೀತೀರಿ ಬಾಯ್